ಮೆಲ್ಲ ಮೆಲ್ಲ ಗುಡ್ ಮಾರ್ನಿಂಗ್ ಸೊಲ್ಮೆಲು ಮಾತೆರೆಲ್ಲ ಇನ್ನು ನಾಗರ ಪಂಚಮಿ ಆ್ಯಕ್ಚುಲಿ ವ್ಲಾಗ್ ಮಲ್ಪು ತಿಂದಿದ್ದೆ ಲಾಸ್ಟಿಗೆ ನಾನು ಪೋಪೆ ಆಯ್ತಿತ್ತೆ ಆದಿಗೆ ಪೋಡೊಂದಿಲ್ಲ ಆದಿ ಪಂಡ ನಮ್ಮ ಕುಟುಂಬದ ಪೇರ್ ಮೈಪುಂಡತ ಅಡೆ ಪೋಡೊಂದಿಲ್ಲ ವ್ಲಾಗ್ ಮಲ್ಪು ಜಿಂದಿತ್ತೆ ಅಡೆ ಪೋಯ್ ಬೊಕ್ಕ ಗಾಳಿ ಕೇನುಂಡಿಜ ಅಡೆ ಪೋಯ್ ಬೊಕ್ಕ ಅಲ್ಪ ಒಂಚೂರು ಒಂಚೂರು ಪೂಜೆದ ಮಾತ್ರ ಒಂಜಿ ಎಲ್ಲಿ ಅಮ್ಮನ ಇಂಡಿಪೆಂಡೆನ್ಸ್ ಡೇ ಪಾಡ್ಲಕ ಅಂಚನೆ ಪಾಡ್ರೆ ಅಂದ್ ಬೊಕ್ಕ ಮಸ್ತ್ ಜನ ಮಸ್ತ್ ಜನ ವ್ಲಾಗ್ ಪಾಡ್ಲೆಕ್ಕ ಅಂತ ಪನೊಂದುಲ್ಲೆರ್ ಅಂಚ ವ್ಲಾಗ್ ಮಲ್ಪುಗ ನಾಡ್ ಇನ್ನೊಂಜಿ ಮಲ್ಪುಗ ಎಲ್ಲಿಯೋಡು ಅಂಚ ಪಿದಾಡ್ನು ಪಿದಾಡ್ನು ಚಾ ಲಕ್ಕನ ಬೇಗ ಲಕ್ಕೊಡು ನೀನು ಲಕ್ಕನ ಏಳರ ಗಂಟೆ ತೆನ್ಮಾರ ಆಂಡ್ ಚಾಕ್ ತಿಂಡಿದ ದಾಲ ಮಲ್ಪಿ ಜಾಕ್ ಇನ್ನು ದಾದ ಪಂಡ ಎಣ್ಣೆ ಪೂರ ಬೆಚ್ಚಾಯರಿ ಇಜ್ಜಿಗೆ ನಿಜವಾದ ದುಮ್ಮೆ ನಜ್ಜಂಚ ಪನೊಂದಿತ್ತೆರ್ ಒಗ್ಗರಣೆ ಪಾಡ್ದು ಎಣ್ಣೆ ಬೆಚ್ಚಾಯರಿಜಿ ಕಾವಲಿ ಬೆಚ್ಚಾಯರಿಜಿ ಐಕ್ ಮಂಜಲ್ ದಿರಿತ ಗಟ್ಟಿ ಮಲ್ಪು ಅಂಚಿನ ದಾದ ಬೇಯ್ಪಾವುನ ಮಲ್ಪೊಡುಗೆ ಎಂಕ್ ದಾದ ಮಲ್ಪೊಡುಂದು ಆಯಿಜಿ ಸಜ್ಜಿಗೆ ಸೇಮಿ ಪೂರ ದಾಲ ಮಲ್ಪಲಕ ಇಜ್ಜದ ಇನ್ಸ್ಟಂಟ್ ಆಪುನ ಹೋಗ್ಬೇಕು ಅಂಚ ಖಾಲಿ ಚಾ ಪರಿಯ ಅಂಚ ಇತ್ತೆ ಬೇಗ ಪಿದಾಡ್ನ ಎಂಕ್ಲೆ ದೂರಲ ಪೋಡು ಸಾಲ್ಯಾನ್ ರಜೆ ಮಲ್ಪುನೊಂದಿತ್ತೆ ಕೋಡೆ ಕಂಡೇರು ಅಕಲ್ನ ಸಾಲ್ಯಾನ್ನ ಇನಿ ಆತ್ತು ಇನ್ನು ನಮ್ಮ ಇರತ್ತೊಂಜದ ತಾರೀಕು ಸಾಲ್ಯಾನ್ನ ಕಲ ಇರತ್ತ ಮೂಜೆ ಇಜ್ಜಿನಕಲ್ನ ನಾಗರ ಪಂಚಮಿ ಆ ಪರ್ವ ಟೈಮ್ ಡ್ಯಾವ್ ಒಂದು ಇಜ್ಜಾಂಡ್ ಅಕಲ್ನ ಏ ಪಾಂಡ್ಲ ಬೇ ಬೊಕ್ಕ ದಿನ ಇದಾಪು ಈ ಸಲ ಅಂಚತ್ತ ನಾಗರ ಪಂಚಮಿ ಆನಿ ಸಲ ನಿಕ್ಲೆ ತೋಷ್ಪದೆ ಪೋತಿನ ಪೂರ ಅಂಚ ಅಲ್ಪ ಅಪ್ಪಗ ಆದಿ ಇತ್ತು ನಾಗರ ಪಂಚಮಿದ ಟೈಮ್ ಉಡೆ ಷಷ್ಟಿಗೆ ಷಷ್ಟಿ ಬಟ್ ನಾಕು ಪೂರ ಕೆಲವು ಬಿಸಿ ಇಪ್ಪುರು ಲೈಕ್ ಷಷ್ಟಿಗೆ ಮೈಪುನೊಂದು ಆದಿ ಇತ್ತು ಷಷ್ಟಿಗೆ ಐತ ಮೊನದಾನಿ ಅಂಚ ಸಾಲ್ಯಾನ್ ಬರ್ಪುನೊಂದು ಇತ್ತೇರು ಏ ನೋಟ್ ಆಫ್ ಅಂತಾನ ಸಾಲ್ಯಾನ ಬರ್ಪುಜಿ ನನಗಿತ್ತಾರೆ ಅಡ್ಡಕ ಬರ್ಪುನೊಂದು ಪಂಡದು ಇತ್ತೇರು ಒಕ್ಕ ಪಂಡೆ ನಮ್ಮ ಸೈಟ್ ದಪುರ ಹೋಟೆಲ್ ಪಂಡ ಸೈಟ್ ದಪುರ ಬೇಲೆ ಒಂದು ಇತ್ತು ನಾಡ ಅಕ್ಲೆಗ್ ಚಾ ಒನಸು ಬಂಗ ಶುರು ಬೇಲೆದ ಸೈಟ್ ಪೂರ ಕೇನ್ಲೆ ಕಾಲ್ ಮಲ್ಪುದು ಅಂಚ ಪೂರ ಕೇಂಡೆ ತುನಗ ಬೇಲೆದಕ್ಲು ಉಲ್ಲೇರು ಉಳ್ಳಾಂಡ್ ಐಕ್ ಬೊಕ್ಕ ದಾದ ಐಕ್ ಬೊಕ್ಕ ಸಾಲ್ಯಾನ ಪೋಯೆರು ಚುಂಟನ ಮಲ್ಲ ಗಾಡಿ ಓಡಿದ್ವಿ ಅಂಚಿತ್ತೆ ನಮ್ಮನೆ ಇತ್ತೆ ಸಾರಿ ಪಾಡ್ನ ಡ್ರೆಸ್ ಪಾಡ್ನ ಸಾರಿ ಪಾಡ್ನ ಡ್ರೆಸ್ ಪಾಡ್ನ ಆಲ್ರೆಡಿ ಗೊತ್ತಾಂಡ್ ಇದೊಂಜಿ ಪಾಡ್ ಐರನ್ ಮಲ್ತೊಂದಲ್ಲ ಪಾಡುನ ಬೊಕ್ಕದಷ್ಟು ಪಾರ ಪಾಡಿಂದಲ ಪೊಸತಾತ್ ಪರಾತ್ ಮಸ್ತ್ ಪರಾತ್ ಪಕ್ಕಟ್ ಪಾಡುಂದುಲ್ಲೆ ಐಕ್ ಮಸ್ತ್ ಪೊಡಿ ಆತು ದಾಯೆ ಪಂಡ ಬಾಡ್ರೇಜ್ ಒತ್ತಾರೆ ಪೂರ ಮುದ್ದೆ ಮುದ್ದೆ ಉಂಡು ಇತ್ತೆಲ್ಲ ಪ್ಯಾಂಟ್ ಶಾಲ್ ಓಲ್ ನಾಡುನ ಅಂಚ ಅಂಚ ದಾದ ಪನ್ನಿ ಅಂಚ ಒಂಜಿ ಡ್ರೆಸ್ ಸೆಲೆಕ್ಟ್ ಮಲ್ತೆ ಮಸ್ತ್ ತಲೆಂಬೊಟ್ಟು ದೆತ್ತಿಲಕ್ಕ ಉಂಡು ಇದು ನನಗೆ ತೂತಾರೆ ನಾನು ಐರನ್ ಮಲ್ಪೆ ಓಡೆ ಕೊಡೋಣ ನಾನು ಬಾರಿ ಕಮ್ಮಿ ಐರನ್ ಮಲ್ಪುಜ್ಜಿ ಅಂಚೆಲ್ಲ ಐರನ್ ಮಲ್ಪೊಡೆ ಆಂಡ್ ಒಂಜಿ ಐರನ್ಲ ಸಾರಿ ಇಜ್ಜಿ ಮಾರೆ ಓಡಿಗೆ ಹಾಕೊಂಡು ವಯರ್ ಮೇಲ್ಡುಂಡು ಕರೆಂಟ್ ಶಾಕ್ ಆಂಡ ಮಿನಿ ಗತಿಯೇ ಸ್ಕಿನ್ ಪೂರ ಲಕ್ಕುದು ಮೆತ್ತ ಎಂಕುಲು ಅಪ್ಪ ಪಿದಾಡುವ ಸಾಲಿಯನ್ ಬೊಂಡ ಪೂರ ದೆತ್ತು ದೀತೇರು ಓಡೆ ಬೊಂಡ ಮುರಾಣಿ ಇಂಡಿಪೆಂಡೆನ್ಸ್ ದಾನೆ ಎಲ್ಲಿಯ ವ್ಲಾಗ್ ಪಾಡ್ಡೆಗ್ ಮಸ್ತ್ ಜನ ಪಂಡೇರು ಐಟ್ಲ ಸ್ಪೆಷಲಿ ಸುಶಾಂತ್ ಸುಶಾಂತ್ ಉಳ್ಳಾಲಾರು ಫೈನಲಿ ವ್ಲಾಗ್ ಪಾಡ್ಯರತ್ತೆ ಎಂದು ಆಂಡ ವ್ಲಾಗ್ ದಾದ ಅಂದ್ ಅರ್ಥ ಆಯ್ಜಿ ದಾಯ ಪಂಡ ನಾನು ಇಲ್ಲಿ ಒಂಜಿ ಶಾರ್ಟ್ಸ್ ಲಕ ಮಲ್ದಿನಿ ಮಸ್ತ್ ಜನ ಪಂಡ ಮಸ್ತ್ ಜನ ಇನ್ಸ್ಟಾಡ್ ಪನೊಂದುಲ್ಲೆ ಕೆಲವು ರೆಸಿಪಿ ಇಡ್ಲ ಕಮೆಂಟ್ ಆಡೊಂದುಲ್ಲೆ ವ್ಲಾಗ್ ದಾನೆ ಮಲ್ಪುಜಾರು ಪ್ಲೀಸ್ ವ್ಲಾಗ್ ಪಾಡ್ಲೆ ಪನ್ಪುನಕುಲು ಐಕೆನ್ ಕಾಪು ಜನ ನಮ್ಮಕ್ಕೋಸ್ಕರನೇ ಕಾಪು ನಾಡಲ ಅವು ಮಲ್ಲ ಅಂದ ಫೈನಲಿ ಫೈನಲಿ ಈ ಬೆಸ್ಟ್ ಪಾರ್ಟ್ ಹರಾತು ಸಾಲಿಯನ್ ಬೊಂಡ ಕೊಯ್ದಿತ್ತೇರು ಇತ್ತೆ ಅದನ್ನೇ ಒಂದು ಮುರಳಿದ ಇದೇ ಪೂದ ತೊಂಡಲ್ಲ ನಮ್ಮ ಇಲ್ಲರದೊಂಜಿ ರಡ್ಡ ಅಂಡಲ್ಲ ದೈ ತೊಪ್ಪುನ ಪೂ ಕೊಯ್ಯೋಡೆ ಇಲ್ಲದೊಂಜಿ ಪೂ ದೇವರೇ ಪಾಠ ಸಮಾಧಾನನೇ ಬೇರೆ ಮೆಲ್ಲ ಮೆಲ್ಲ ಪೂಜೆಗಾವಂದಿ ಪೂ ಮುಡಿಯೇರಂದಿ ಪೂ ಕೆಲವು ಉಂಟು ಅಂಚಿನ ಒಂದು ದೇವರಿಗೆ ಇತ್ತು ನಂಚಾಯಿನ ಟೀತು ಪೂ ಆತನೆ ಕೋಡೆ ದಾಳೆ ಜಾಣ ಗುಲಾಬಿ ಅತ ಶ್ರೇಷ್ಠ ಪೂ ಪಂಡ ತುಳಸಿ ತುಳಸಿ ಒಂಜಿ ಬೋಡೆ ಫೈನಲಿ ರೆಡಿ ಆಗಿ ಯಾನೇ ಒಬ್ಬು ನಮ್ಮ ಕುಟುಂಬದ ಆದಿತ್ತು. ಇನ್ನು ಆಯುಷು ಸ್ಕೂಲಿಗೆ ರಜೆ, ಕೆಲವು ಸ್ಕೂಲು ಪೂರ ಸ್ಕೂಲ್ ಉಂಡಿನಿ. ಈ ಬೀಚ್ ಸೈಡ್ ಪೋನಾಗ ಈ ಸೆರೆಕಲ್ನ ಸೌಂಡು, ಈ ಸೆರೆಕಲ್ನ ತೋಪುನ್ ಪಂಡ ಇಂಕಂತೂ ಮಸ್ತ್ ಖುಷಿ ಆಯ್ತು. ನಿಕ್ಲೆಗ್ಲ ಒಂಜಿ ವ್ಯೂ ತೋಜಾಗ ಪಂದ ವೀಡಿಯೋ ಮಲ್ತೊಂದು ಪೋಂದುಲ್ಲೆ, ಎಂಕುಲು ಒಟ್ಟಿಗೆ ಪೋಂದುಲ್ಲೆ. ಯಾನ್ ಬೊಕ್ಕ ಅಕ್ಕ ಅಕ್ಕ ಪಂಡ ಎನ್ನ ಬಾವನ ಬೊಡೆದಿ, ಸಾಲಿ ಅನ್ನ ಅಣ್ಣನ ಬೊಡೆದಿ. ಯಾನ್ ಪೋಪುನಿ ಎನ್ನ ಆದಿಗ್, ಆರ್ ಪೋಪುನ ಅರ್ನ ಆದಿಗ್. ನಮ್ಮಲ್ಪನೆ ಒಂಜಿ ಸ್ಟಾಪ್ ಎದುರುಡಕಲ್ನ ಆದಿ ಅಂಚ. ಆರು ಕಾಂಡೆ ಆತು ಬೇಗ ಬೈದೇರು, ಆಂಡಲ ನನ್ನಲ ಮುಟ್ಟುದು ಜೇರು. ಆರು ಏಳು ಮುಕ್ಕಾಲು ಬೈದೇರಿಗೆ ನಮ್ಮ ಪಿದಾಡ್ನಾಗ ಒರ್ಂಬ ಒರ್ಂಬರಂದ ಅನ್ನ ಆಗ್ತದೆ. ಸೊ ಜಪ್ಪುಲ ನಮ್ಮ ಫಸ್ಟ್ ನಮ್ಮ ಆದಿ ಬತ್ತು ನಮ್ಮತ್ತೆ ಜಪ್ಪು ಅಂಚ ಆರ್ಬಕ ಅವೇ ರಿಕ್ಷಾ ದುಂಪು ಪೋಪೇರು. ಯಾನ ಬನ್ನಾಗ ನಾ ಎಂಕ್ ಮಸ್ತ್ ಆಸೆ ಇತ್ತುಂಡು ಅದ ಪಂಡ ನಮ್ಮ ಇಲ್ಲಡಾತಿನ ಫಲ ಅವೊಂಜಿ ಬೊಂಡ ದೇವೆರೆಗ್ ಮೈಪೊಡು ಉಂದು ದಾದ ನಾನು ಬನ್ನ ಬನ್ನ ಮೂಲು ಬೊಂಡ ಪೇರ್ ಮೈತದ ಆತುಂಡು. ಆಂಡ ದಾಲ ಅಂದು ಇಜ್ಜಿ ನಮ್ಮ ನಮ್ಮ ಆದಿಡ್ ರಡ್ಡ್ ದಿನಟ್ ಪೇರ್ ಮೈಪುವೆರ್ ನಾಗರ ಪಂಚಮಿಗ್ಲ ಷಷ್ಠಿಗ್ಲ ಅಂಚ ಮೊನ್ನದನೆ ಅಳ್ಳ ಮಲ್ಪುವೆರ್. ಆಂಡ ಒಂಜಿ ದಾದ ಪಂಡ ಅವು ಪಂಡ ಪನ್ರೆ ಆಪುಜಿ ಪೋಯಿಸಲ ನಮ್ಮ ಬೈದಿನ ಬೇಗ ಆತುಂಡು. ಭಟ್ರನಕುಲು 12 ಗಂಟೆ ಮುಟ್ಟಲ ಬತ್ತಿಜ್ಜಾಂಡ್ ಕಾತು ಕಾತು ಸಾಕಾತು. ಈ ಸಲ ಅಂಚ 12 ಕರಿ ಒಂದು ಯಾನ್ 11 ದುಂಬೆ ರೀಚ್ ಆತ ಆಂಡಲ ಪೇರ್ ಮೈ ತಾಂಡು ಪಂಡಿರು. ಒಂಜಿ ಖುಷಿ ದಾದ ಪಂಡ ಈ ಕೆಲವರು ಪೂರ ವರ್ಷ ಗೊರಾನೆ ತಿಕ್ಕು ನಮ್ಮ ಫ್ಯಾಮಿಲಿ ನಮ್ಮ ಎಲ್ಲ ಕುಟುಂಬ ನಮ್ಮ. ಇಂದು ಎನ್ನ ಇಂದು ಎನ್ನ ಪಿಜ್ಜಿಲ್ ಅಂಚನೆ ನಾಗಲ ಕೆಲವೇರ್ನ ನಾಗ ಮಾತ್ರ ಅಂತು ಮೂಲಸ್ಥಾನ ನಾಗನ ಮೂಲಸ್ಥಾನ ಮಾತ್ರ. ಆಂಡ ಎನ್ನ ಅಂಚತ್ತು ಎನ್ನ ಪಿಜ್ಜಿನ ಇಲ್ಲು ಪಿಜ್ಜಿನ ಕುಟುಂಬ ಎನ್ನ ಕುಟುಂಬನೇ ಕುಟುಂಬದ ಭೂತ ದೈವ ಪೂರ ಮೂಲೆ ಅಂಚ ನಾಗದೇವೆಲ್ಲ ಮೂಲೆ. ಕೆಲವೇರು ಪೂರ ಎಂಚ ಪಂಡ ನಾಗನ ಬೇತೆ ಕಡೆಟ್ ಪೇರ್ ಮೈತೊಂದು ಉಪ್ಪುರು ಬೊಕ್ಕ ಅಕ್ಲೆಗ್ ಅವು ಮೂಲು ಉಂದು ಗೊತ್ತಾಪುಂಡು. ಅಂಚ ಪೂರ ಕೆಲವು ಸೇರಾದಿನ ಪೂರ ಉಪ್ಪುಂಡು ಅತ್ತ ಅಂಚ ಅಂಚಂದು ಮಲ್ಲ ಒಂಜಿ ಮೂಲಸ್ಥಾನ. ಸಾರಿ ಒಂಜಿ ದಾದ ಪಂಡೆ ಅನ್ನ ಎನ್ನ ಫ್ಯಾಮಿಲಿನ ಅವಡ ಏರಿಯನ ಅವಡ ಇಂಟ್ರೊಡ್ಯೂಸ್ ಮಲ್ಪಲಕ ತೋಜ್ಪವಲಕ ಇಜ್ಜಿ ನಿಕ್ಲೆಗ್. ಸೊ ಅಂಚ ಬಾರಿ ಮಲ್ಲ ಕುಟುಂಬ ಇಂದೆನ್ನ ಪಿಜ್ಜಿನ ಇಲ್ಲ ಇಂದೆನ್ನ ಪಿಜ್ಜಿನ ಇಲ್ಲ ನನ್ನ ಕೊತ್ತಾಂಡು. ಮೂಲು ನಾಟಿ ಕೋಳಿ ಸಿಗುತ್ತದೆ ಈಗ. ನಾಟಿ ಕೋಳಿ ಸಮಸ್ಯೆ ದಾದ ಗೊತ್ತಲ್ಲ ಏತ್ ರಶ್ ಆತ ಸಾಲಿ ಅನ್ಬ ಇದು ನೆಂಕುಲು ಒಂಜಿ ಸಲ ಬಡ ಪೋತು ಮೂಲು ರಿಕ್ಷಾ ಬಸ್ತಾನೆ ಬಾರಿ ಬಂಗ ಒಂದು ಒಂಜಿ ನೆನಪು ಮಲ್ತೀನಿ ಹಿಂಗಲ್ಲ ಮಲ್ಲ ಕುಟುಂಬ ಪಂಡ್ರಂಜಿ ಹೆಮ್ಮೆ ಆತ. ಆತ ಅವು ತಿರುಗಿ ತರ್ಪುಂಡು ಬಿತ್ತೆ ಅವು ಏಪಂಬೆ ಅವೆನ್ನ ಪಿಜ್ಜಿನೆಲ್ ಇತ್ತೆ ಈತ ಜನ ಉಂಟಾತ ಇಂದೆಟ್ ಕೆಲವೆರ್ಗ್ ಪಂಡ ದುಂಬುಡು ದಿಂಚಿಲಂಚನೆ ಮದ್ಮೆನ ಫಸ್ಟ್ ದಿಂಚಿಲ ನಮ್ಮ ಕೈತಾರ ಬತ್ತನ ಮಾತ್ರ ಸಾಲಿ ಅಂತ ತಿಕ್ಕುನು ವಾರದ ನಡುವಂಡ ಆರ್ ತಿಕ್ಕುನು ಬಾರಿ ಕಮ್ಮಿ ಪೋಯ್ ಸಲೇಟ್ ರಜೆ ಮಲ್ತ್ ಇಲ್ಲಡಿತ್ತೇರು ಅಂಚೆ ಬಾರಿ ಬೇಜಾರಾವೊಂದಿತ್ತುಂದು ದಾದ ಪಂಡ ಸಾಲ್ಯಾನ ಇತ್ತುಂಡ ಒಂಜಿ ಬೇಗ ಪೋತಿಲ್ಲ ತಂದು ಬಸ್ ರಿಕ್ಷಾ ಕಾಪುನ ಬೇಲೆ ಏರೆಗೆ ಅಂಚ ಧ್ಯಾನ್ ಪನ್ಪುನ ದೇವೆರೆ ಕೇಂಡೆ ಫ್ಯಾಮಿಲಿ ಒಂಜಿ ಗಾಡಿ ಬತ್ತನ ಅಂಚ ಬೊಕ್ಕ ಹಾ ಕೋಡೆ ಗಾಡಿ ಪೂರ ದೆಕದೀತಿ ಇಂದ ಈ ಗಾಡಿ ಮೂಲೆ ಉಂಡು ಅಲ್ಲ ಈ ಊರ್ನಿ ಒಂಜಿ ನಲಿಕೆದಲ್ಲ ಬಾಳೆ ಬತ್ತಲ್ ಬಾಳೆ ಕಾಂಡೆ ಒಂಬ ಗಂಟೆ ಒಂಬ ಒಂಬರದುಲ ಹೋಯಿನಕುಲು ಇತ್ತೆ ಬನ್ನ ಗಂಟೆ ಮೂಜರೆ ಕರೀನ್ ಅವಲ ಅವಲ ಫ್ಯಾಮಿಲಿದ ಗಾಡಿಡು ಬರ್ತೀನಿ ಅಂಚ ಇದನ್ನ ಅರ್ಧ ಮುಟ್ಟ ಅಕ್ಲು ಇಲ್ಲು ಮುಟ್ಟ ಇಲ್ಲಡೆ ಮುಟ್ಟ ಬಿಡ್ತುವೇರು ಅಕ್ಲೆ ಒಂಜಿ ಅಕ್ಲೆ ಒಂಜಿ ಕೂಡ ಓಡೆಗೆ ಅರ್ಜೆಂಟ್ ಪೋಯರುಂಡು ಬಂಡೆ ಇದನ್ನ ಇಲ್ಲಡೆ ಮುಟ್ಟ ಅಂಚ ಅರ್ಧ ಮುಟ್ಟ ಫ್ಯಾಮಿಲಿದ ಗಾಡಿಡು ಬರ್ತೀನಿ ಅದು ನಾನು ಮಂಜಾಲ್ ತಿರತ್ತ ಗಟ್ಟಿಗೆ ಅರಿಪಾದಿದ್ದು ಪೋತೆ ನಮ್ಮ ಗ್ರಾಮದ ಪಂಡ ನಾಗ ನಾಗದೇವರೇ ಬೇರು ಮೈತದೆ ಪ್ರಸಾದದ ತಾರಾಯಿ ಕಂತದು ತಂಬಿಲದ ತಾರಾಯಿ ಕಂತದು ಮಂಜಲ್ ದಿರದ ಗಟ್ಟಿ ಮಲ್ಪುನ ಕ್ರಮ ಇಂಕು ಏಳು ದಿಂಚಿಲ ಅಂಚೆನೆ ಅಂಚ ಉಣಸ್ ಮಲ್ತನ ಬಾಜಲ್ ಜಾಸ್ತಿ ಪಾಯ್ಸದ ತಿಂದಾನ ಇಜ್ಜಿ ಅಂಚೆ ಬೊಕ ಎಂಚ ನೆನಪು ಮಲ್ತೀನಿ ನಾನು ಎಂಚ ನೆನಪು ಮಲ್ತೆ ಪಂಡ್ರೆ ಹಾ ಗಾಡಿ ಪೂರ ದೆಕ್ಕಿನ ವೇಸ್ಟ್ ಆಪುಜಿ ಕೂಡ ಒಂಜಿ ಉಂಡೆ ಅನಕ್ಕೆ ಬೊಕ್ಕ ದೋಷ್ಪಾವೆ ಅಂಚಂದು ಎನ್ನ ಪಿಜ್ಜಿ ಇಲ್ಲವು ಬೊಕ್ಕ ವರ್ಷಗೊರೊಂಜಿ ಖುಷಿದಾದ ಪಂಡ ನಾಗಪಂಚಮಿದ ಫ್ಯಾಮಿಲಿ ಪೂರ ಒಟ್ಟಾವೆ ಪಂಡ ಕೆಲವರು ವರ್ಷಗೊರಾನೆ ಬರ್ಪುನಕ್ಲು ಉಪ್ಪೇರು ಪಂಡ ಕೆಲವರು ನಾಗ ಮಾತ್ರ ಅಂಚ ದೂರ ತಿನ್ನಕುಲ್ಲ ಇನ್ನಿತ್ತೊಂಜಿ ದಿನಟ್ ಬರ್ಪುರ ಅಂಚ ಫ್ಯಾಮಿಲಿ ಪೂರ ಒಂಜಿ ತಿಕ್ಕುನ ಖುಷಿನಿ ಅಂಚ ನಿಕ್ಲಾಗ ಇಂಟ್ರೊಡ್ಯೂಸ್ ಮನ್ಪೆರೆ ತೋಜ್ಪಾರೆ ವೀಡಿಯೋ ಮನ್ಪೆರೆ ಆಯ್ಜಿ ಅವ ಆಪುಜತ್ತ ಪಾತೆರ್ನಾಗ ಅವ್ರ ಪಕ್ಕ ಮೊಬೈಲ್ ಜೊತೆದು ವೀಡಿಯೋ ಮಲ್ತೊಂದು ಕುಲ್ಲರೆ ಆಪುಂಡ ನಿಕ್ಲೆಗ್ ಅರ್ಥ ಆವು ನಾನು ಬಚ್ಚುನ್ ತರವೇನೆ ಹಾಕೊಂಡು ರ್ಯಾಂಬೋಗ್ಲ ರಾಕಿಗ್ಲ ಒನಸ್ ಪಾಡೋಡು ಬೊಕ್ಕ ಬಯ್ಯ ತೂಕ ದಾದ ಒಂಜಿ ಗಟ್ಟಿ ಮಲ್ಪುನ ಕಂಟಿನ್ಯೂ ಆಕಿ ಜನ ಗಾಡಿ ದೆಕ್ಕದಿಂದ ದಾಯ ಗಾಡಿ ದೆಕ್ಕಿನ ವೇಸ್ಟ್ ಆಪು ಜನ ಪಂತಾಯ್ತ ಗಾಡಿ ದೆಕ್ಕಿನ ದಾಯ ಅಂದ್ ಪನ್ಪೆ then ಕಾಪುಲೆ ಪೋಡ್ಚಿ ವ್ಲಾಗ್ ಮುಗಿದಿಜಿ ಪಗೆಲೆ ಪಗೆಲೆ ಮುಗುಲಿತ ತುಯ್ಯೆರಡು ಇಂಚ ಐಕ್ ಆಕಾಯರತ ಅದು ಪಕ್ಕ ಫಾಸ್ಟ್ ಹೋಗಿನತೆ ಓಲೆ ಅప్పుడు ಒಂಜಿ ಆಮೇಟೆ ಪಂಡ ಗಾರ್ಡನ್ ಅಂತ ರಡ್ಲ ಉಲಾಯಿ ಉಂಡು ರಡ್ಡಿ ವಿಷಯ ಒಂಜಕ್ಕೆ ಒಂಜಕ್ಕೆ ಪೆಟ್ ಬೇನಾಂಡ 1000 ಬರ್ಪುನ ಅಲ್ಲ ಐತಿ ರೇಟ್ ಉಂಡು ನಮ್ಮ ಇಲ್ಲದಲ್ಲ ನೋಡವ ಅಲೇ ಕುಡೊಂಜ ಇಟ್ಟೆ ಮೂಜಾಂಡಿಯೇ ಅಂದು ನಾಯಿ ಮಿನಿ ಮೂಜುಂಡು ಪೋಂಡು ಬಚಾವ್ ಇದೇ ಪೋಂಡವು ಇಡೀ ವರ ತಿರ್ಗದು ಪೋಯಿನಿ ರಡ್ಡುಂದಿಟ್ಟೆ ಉಂಡು ರೊಯಿನ್ ರೊಯಿನ್ ರೊಯ್ ರೊಯಿನ್ ಪೋಪುಂಡು ಪಗೆಲೆನೆ ತೇ ಪಗೆಲೆನೆ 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 ಮಂಜಲುಂಡು ನಾಲಿ ನಿಕುಲೆ ನನ್ ತೂಪುನೆರ್ದಿಲ್ಲ ಬ್ಯಾಕ್ ಕ್ಯಾಂಪ್ ಆರ್ದಿತ್ತೆ ಆಯುಷನ್ ತೂ ಓಡಿತ್ತುಂಡು ಬಲೆ ಇತ್ತ ಮಂಜಲ್ ದಿರತ ಗಟ್ಟಿ ಮಲ್ಪರೆ ಈ ಸಲ ಇರದಾದಂತ ಗೊತ್ತುಜ್ಜಿ ಇತ್ತಲ್ಲಿ ಇರೆ ಉಂಡು ಯಾನ್ ಜಾಸ್ತಿ ಗಟ್ಟಿ ಮಲ್ಪುಜಿ ಮಲ್ಪೊಡ ತಾನೊಂಜಿ ಪುದಾರುಗೊಂಜಿ ನಾಲೈನ್ ಗಟ್ಟಿ ಮಲ್ಪು ಎಂಕ್ ಇಷ್ಟ ಮಲ್ಪುಲೆ ಒಕ್ಕಡೆ ಪತ್ತೆ ಇಷ್ಟ ಇಷ್ಟನಾ ಪತ್ತೆ ಮಲ್ಪುಲೆ ಇಷ್ಟನಾ ನಿಕ್ಕು ಅವೇನ ಬಾಬಾ ಜೀಪ್ ಇತ್ತು ಜೀಪ್ ಪತ್ತೆ ಮಲ್ಪುಲೆ ಎಂಗೊಂಜಿ ಎಣ್ಮೆ ಉಪ್ಪಡು ಎಂಗೊಂಜಿ ಎಣ್ಮೆ ಉಪ್ಪಡು ಅಂದಿ ಎಣ್ಮತ್ತು ಪತ್ತು ಬೇರ್ಲ ಅಂದೆ ನೋಡಿ ಇನ್ನೊಮ್ಮೆ ಬೊಕ್ಕ ಅಂದಿ ಸತ್ಯ ಮನಸ್ಸು ಬರ್ಚಿ ಇಂಕ್ ವೀಡಿಯೋ ದೆಪ್ಲೆ ಬೋಡ ವೀಡಿಯೋ ದೆಪ್ಲೆ ಬೋಡಾಂಡ ನಾನು ಏಪಾನ್ ಕಾತು ಕೊಲ್ದೀನಿ ಏಪಾನ್ ಹೆಂಗೆ ಗೊತ್ತಿಜ್ಜದ ಏಪ ಹಾ ಏಪ ಮಲ್ಪೊಂದು ಹೆಂಗೆ ಗೊತ್ತಿಜ್ಜತ್ತ ಹಾ ತಾವಂದ ಬಾರದಿರ ತಾವಂದ ಬಾರದಿರ ಟ್ಯಾಪ್ ಜಾತು ಇರೆ ಜಪಣೆ ಕಾಯ ಗಿರೆ ಕಂದು ಆತ ಪೊಪ್ಪ ಇಜಿನಲ ತಿನ್ಪುಜೇರು ಪಿತ್ತ ಅಂದು ಎಂಕೊಂಚ ಇಷ್ಟ ಸೋಕಾಪ್ನ ಕಮ್ಮೆನ ಬೊಕ ಮುರಾಣಿ ಕಾವಲಿದ ಮಲ್ತಿನ ತಿಂತು ಜಂಕುಲ ತಿಂತು ಅವು ಕಾವಲಿದ ಅವೇನಾ ಬೊಗೋ ಎಂಕ್ ಪಂಡ್ರೆ ಎಂಕ್ ಗೊತ್ತಿಲ್ಲ ಅವ ಏನೇ ಪಾನ್ಪುಂಡು ಕಾತು ಕುಲ್ದೀನಿ ಬಲ್ಲ ಬಲ್ಲ ನಿಕ್ಲೆ ಅಷ್ಟೇ ಮಿಗೇನಿ ನಿಕ್ಲೆ ಅಷ್ಟೇ ಮಿಗೆ ಅಕ್ಲೆ ಗೊತ್ತೇ ಇಜ್ಜಿ ಅಡಿ ವಾಡ್ನೆಟ ಗೊತ್ತಿಜ್ಜಿ ಅಕ್ಲೆ ಎಕಡೆ ಬಂಡೆ ಗಾಡಿ ತೆಗೆದಿನ ವೇಸ್ಟ್ ಆಗ್ತದೆ ಇತ್ತೆ ಸಾಲಿಯನ್ನೊಟ್ಟಿಗೆ ಒಪ್ಪುನ್ ಕೂಡ ಸಾಲಿಯನ್ನು ಮುರನ್ ಹಿಡಿದ ಗೋಡೆ ಹಿಡಿದು ಇಂಚಿಂದೆ ಟುಲ್ಲೇರು ಶುದ್ಧಾಚಾರಡು ಅಂಚಾರೆಗ್ಲ ನಾಗದೇವೇರ್ನೊಂಜಿ ಅಡ್ಡ ನಾಗದೇವರಿಗೆ ಒಂಜಿ ಅಡ್ಡ ಬೂರ್ದು ಬರೋಡಿಗೆ ಇನಿತ ಒಂಜಿ ಇನಿತ ಒಂಜಿ ಪರ್ವ ದಿನ ಅಲ್ಲ ಅಂಚ ಇನಿವಾಲೆ ಕೂಡ ಹೋಲಿ ಅಕ್ಲೆ ಜಾಲಿ ಅಂಚ ಇತ್ತ ನಮ್ಮ ಕುಡುಪು ಬಿದಾಡ್ತಿ ಮಧ್ಯಾಹ್ನ ಆಯ್ಸುರ ಪಂಡೆ ಮಧ್ಯಾಹ್ನ ಫೋನ್ ಹಾಕೋದಂತ ಏ ಪೊಪ್ಪನೊಟ್ಟಿಗೆನೆ ಪೋಡು ಬಾಕಿ ಮಧ್ಯಾಹ್ನ ಒಂಜೋಳೆ ಎಂಕುಲು ಪೂ ಉಂಡಮಿನಿ ಪೊಪ್ಪ ಬೊಕ್ಕ ಬಿದಾಡ್ಚೇರು ಡಾಕ್ಟರ್ಗಳು ಬೋದು ಬರ್ತಾರ ದೋ ಅಲ್ಪ ತೋಜನ ಫಲ್ಗುಣಿ ನಮ್ಮ ಪುರ ಅಲ್ಲ ಫಲ್ಗುಣಿ ಗುರುಪುರದ ಬೆಟ್ಟ ಓ ಸಂತಪುರ ಉಂಡತ್ತೆ ಕುಡುಪುಡು ಭಯಂಕರ ರಶ್ ಪಗೆಲ್ ದಕುಲೆ ಪೋತು ಜೇರ ಪಗೆಲ್ ದಕುಲೆ ಪೋತು ಜೇರ ಬಯ್ಯದ ಬರಂದುಲ್ಲೆರ ಗೊತ್ತಿಜ್ಜಿ ಒಟ್ಟಾರೆ ಫುಲ್ ಉಂಡು ಪಾರ್ಕಿಂಗ್ ಜಾಗ ಇಜ್ಜಿ ಆ ತರ ಈ ತರ ಮುಟ ಪಾರ್ಕಿಂಗ್ ಒಂಜಿ ಕಾರ್ ಉಂಟಾಯ ಸಂತ ಪೂರ ದೆತ್ತೊಂದುಲ್ಲೆರ್ ಎಂಕ್ಲು ಬನ್ನದಾಲ ದಿಕ್ಕು ಜಾನ ಎಂಕ್ಲೆ ಗೋಬಿಲ ಪೂರ ದೆತ್ತೊಂದುಲ್ಲೆರ ದಾದೆ ಯಾಕಂದ್ರೆ ಬರೀತಿ ಗುಲೋಂದಿನಿ ಬಾಲೆನ್ ಬರ್ತದೆ ವಿಷಯ ದಾದ ಬೈಯಲ್ಲ ಏತು ಜನ ಉಲ್ಲೇರು ತುಲೆಗೆ ಓ ಐಸ್ ಕ್ರೀಮ್ ತಿನ್ಕೊನಲ್ಲ ಸುಂದರ ಸಿಯಾಳವನ್ನು ನಾಗಬನದಲ್ಲೇ ಹಾಕಿರಿ. ಸಿಯಾಳ ಬೊಂಡ ಕಡೆ ಬಂಡಿಜ ನಮ್ಮ ಪೋನದ ಆಲ ಬರ್ಪು ನಮ್ಮ ಬನ್ನದ ಆಲ ಉಪ್ಪುಜಿಂದ ಆಲ ಇಜ್ಜಲ್ಲ ಗೋಬಿದಿತ್ತು ನ ತೋಲ ಅಗುಲ ಬಂದು ಅಲ್ತೇರ ಬಂಡಿಜ ಎಂಕ್ಲೆ ದಾಲ ದಿಕ್ಕುಜಿ ಎಂಕ್ಲೆ ದಾಲ ದಿಕ್ಕಿಜ್ಜಿ ಗೋಬಿದಿತ್ತುಂಡು ಗೋಬಿದಿತ್ತುಂಡು ಕರೆಂಟ್ ಇಜ್ಜಾಣ ಅಂಚ ಎಂಕ್ಲೆ ತೋಜೊಂದಿಜ್ಜಾಣ ತುನ ಗೋಬಿದಿತ್ತು ಮೇರ ಅಂಡೇರ್ ಕರೆಂಟ್ ಇಜ್ಜಿ ಪಾಂತೆ ಪೂರ ಪೂರು ತಿನ್ಪಾರ ಅವೇನೆ ದೇಸಿ ಗಟ್ಟ ಬೊಗದಾದ ಅರೆ ಸಿಗಟ್ಟೇನಾರ್ನ ಒರಿಯರ ತೋಜೋಡು ಡೋಂಗಿ ಬಜ್ಜಿ ಪಾಂತೆ ಇಂಚ ಬೂರುನು ಮೂಲು ಬೊಂಡ ರಾಶಿ ಉಂಡು ಎಲ್ಲ ಮೈಪೇರು ಅಷ್ಟಿಗ್ಲ ಮೈಪೇರು ತೋಜೋಡು ಮೈಪೇರು ಮೈ ತೋಜೋಡು ಅತ್ತು ಮೈಪೇರು ಮಸ್ತ್ ಉಂಡು ಪೂರ ಗೆಂದಲಿ ಬೊಂಡನೆ ಅದೇ ಮೂಲು ಮಾರಂತಿನ ಗೆಂದಲಿ ಬೊಂಡನೆ ಕರೆಂಟ್ ಇಜ್ಜಿಂದ ಗೋಬಿ ಉಂಡು ಬೊಕ ಮೊಕಲ ದಾದ ನಂದು ಫ್ರೈಡ್ ರೈಸಾ ಫ್ರೈಡ್ ರೈಸ್ ಗಟ್ಟಿ ಗಟ್ಟಿ ಬಾಟು ಈ ಗಟ್ಟಿ ಬಾಟು ನೀರು ಎಂತದೀಯ ಇದೇನ ತುಂಬ ಆಪಣ ಅಡ್ಡೆ ತುಂಬ ಆಪಣ ಎಂತ ಪಲ್ಯ ತುಂಬ ಆಪಣ. ಬಂದ ಮುಗಿಯರೆ ಬಡದಂತೆ ದಪ್ಪ ದಪ್ಪ ಹಾಡುವ. ಹಾ ಸೋಕ ದಪ್ಪ ದಪ್ಪ ನಂಗೆ ದಪ್ಪ ದಪ್ಪ ಇಷ್ಟ. ಬೇಲೆಗೋ తెలుపుడు ದಾಲಪ್ಪು ಜತೆ తెలుపుడు ಪೂರ ಹೋಗ್ಕೊಂಡು ಸಕ್ಕರೆದ. ಈಗ ಒಂದು ಕ್ಯಾಬೇಜ್ ಉಪ್ಪು ಕರಿ, ರಶ್ಮಿ ಅವ್ರದ್ದು ಇದು ಎಂತದು ಮಂಜಲ್ ಬೆರೆತ ಗಟ್ಟಿ. ಈಗ ಇದು ಕರಿವೇ ಉಂಟಾ ಬೊಚ್ಚಿತ್ತೆ ಬೇಗ. ಆಯ್ತು ಬೊಚ್ಚಿ ಮಾರ ಎಂಚಿನ ಅಂಬಿ ಬತ್ತಾವು ನೀ ಪೋಗೆ ಪೊಕ್ಕಡೆ ಲಕ್ಕ ಪೋ ಪೋ ಬೊಚ್ಚಿ ಮಾರಾಯ ನನ್ನ ಅವಸ್ಥೆ ಬತ್ತದೆಂಚಲ ಮಂಜಲ್ ದಿರತ ಗಟ್ಟಿಲ ಅಣ್ಣ ಒಂದು ಗಟ್ಟಿ ಆಂಡ ಪೂರ ತಿನ್ಪುನ ಒಂಜೊಂಜಿ ತಿನ್ಪುನ ಕಾಲ್ ಗಂಟೆ ಆಂಡು ಬೇಯಲ್ಲ ಬೇಯ್ವ ಬಂದ ಮಸ್ತ್ ಇತ್ತು ನೀರೇ ಒಂತಿತ್ತು ಯಾವಲ್ಲ ಯಾವ ಜಾಲ ದಪ್ಪ ದಪ್ಪ ಬತ್ತ ಬೈದಲ್ಲ ಇಂಚ ಎರಡ್ದು ಲಕ್ಕಂಡ ಬೇಯ್ದು ಮಂಜಾದಿರ್ದ ಗಟ್ಟಿ ಆಂಡ ಯಾವ ಯಾವ ತಿನ್ಕಣ್ಣ ತಿನ್ಕ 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 ಗಟ್ಟಿ ಗಟ್ಟಿ ರೆಡಿ. ನಾನು ಈ ಇಂದು ಫಸ್ಟ್ ಒಳ್ಳೆ ಆಗಿದೆ ನೋಡಿ. ಈ ಸಲ ಫಸ್ಟ್ ಫಸ್ಟ್ ಟೈಮ್ ಅಂಚ ಹತ್ತುಂಬೆ ಫಸ್ಟ್ ಟೈಮ್ ನಾನು ಇಂಚ ಅಡ್ಡ ಅಡ್ಡ ಮಾಡಿದ್ದೀನಿ ಇದು ಫಸ್ಟ್ ಇದು ನಾನು ಉದ್ದ ಹಾ ಅವೇ ಅಂಕಲ್ ಡೌಟ್ ಏಬಲ ನೆಲ್ಲದ ನೀರಾದ ಜಪ್ಪು ಈ ಸಲ ಒಂಚೂರು ಲಜೆ ಅವು ಯಾನ್ ಬರ್ತದೆ ಅಂಚ ಐಕ್ಲ ಗೊತ್ತಾ ನೋಡಿ ಒಳ್ಳೆ ಬೆಂದಿದೆ ಒಳ್ಳೆ. ಇದಾಗ ನಾಗರ ಮುಗಿತದಲ್ಲ. ಬಾಯ್.